ಶಾಂತಿ. ಮುರುಳಿದ ದಿನಾಂಕವಾದುಂಟು 7/10/24. ಬೊಳ್ಪುದ ಮುರಳಿ ಬಾಪ್ದಾದ ಮಧುಬನ. ಮಧುರ ಜೋಗುಳೆ ಬಾಬಾ ವೈದ್ಯರು ನಿಕುಲು ಜೋಗುಲಿನ ಕುಂಭೀಪಾಕ ನರ ಕೊಡ್ದು ಮುಕ್ತಾದ ಮಲ್ಪರೆ. ನಿಕುಲು ಜೋಗುಲು ಇದಕ್ಕಾದೆ ನಿಮಂತ್ರಣ ಕೊಡ್ತಾರೆ. ಪ್ರಶ್ನೆ: ನಿಕುಲು ಜೋಗುಲು ಮಸ್ತ್ ಮಲ್ಲ ಶಿಲ್ಪಿಲು ಎಂಚ ತಮ್ಮ ನಿರ್ಮಾಣವೂ ಆದುಂಡು. ಉತ್ತರ: ನಿಕುಲು ಜೋಗುಲು ಇಂಚಿನ ನಿರ್ಮಾಣವನ್ನು ಮಲ್ಪರು ಇಂದಿರ್ದು ಇಡೀ ಪ್ರಪಂಚ ಪೊಸತಾಕೊಂಡು ಇಂದಕ್ಕಾದ ನಿಕುಲು ಓವಿ ಇಟ್ಟಿಗೆ ಇಂಚಿನೇನು ದಿರ್ಪುನ ಪಾತೆರಿಚ್ಚಿ ಅಂಡ ನೆನಪಿದ ಯಾತ್ರೆಡ್ದು ಹೊಸ ಪ್ರಪಂಚನು ಮಲ್ಪೆ. ಎಂಕ್ಲು ಹೊಸ ಪ್ರಪಂಚದ ನಿರ್ಮಾಣವನ್ನು ಮಲ್ಪುವ ಬಂದು ಎಂಕ್ಲೆ ಖುಷಿ ಉಂಟು. ಎಂಕುಲೆ ಕೂಡ ಇಂಚಿನ ಸ್ವರ್ಗದ ಮಾಲೀಕಪ್ಪ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಗುಲ ಪ್ರತಿ ಆತ್ಮಿಕ ಪಾಪ ತಿರಿಪೆರು ನಿಕುಲು ಏಪ ತಮ್ಮ ಊರುಡ್ದು ಪಿದಡ್ದು ಬಂದಿತ್ತಂಡ ಬುದ್ಧಿಡ್ ಎಂಕುಲು ಶಿವ ಪಾಪನ ಪಾಠಶಾಲೆಗೆ ಪೋಪ ಬಂದು ಬುದ್ಧಿಡುಕ್ಕಳು. ಸಾಧು ಸಂತೆರ್ನ ದರ್ಶನಕ್ಕೆ ಪೋಪ ಆತಂಡ ಶಾಸ್ತ್ರ ಇಂಚಿನೇನು ಕೇಂದ್ರದಾದ ಪೋಪ ಬಂದದ್ದು ನಿಕಲೆ ಗೊತ್ತುಂಡು. ಎಂಕುಲು ಶಿವಪಾಪನ ಕೈತಲು ಪೋಪ ಬಂದು ಶಿವ ಮಿತ್ತುಳ್ಳೇರು ಬಂದು ಪ್ರಪಂಚದಕ್ಕಳು ತೆರಿಯುನೇರು ಅಕುಲು ಏಪ ನೆನಪು ಮಲ್ಪೆರು ಅಪಗ ಕಣ್ಣು ಓಪನ್ ಮಲ್ಪದು ಕುಲ್ಲುಜೇರು. ಶಿವಲಿಂಗನು ತೂವೊಂದುಪ್ಪೇರು ಫಲೆ ಶಿವನ ಮಂದಿರಡು ಪೋಪೇರು ಆಂಡಲ ಸಹ ಶಿವನು ನೆನಪು ಮಲ್ಪೇರು. ಐದವರ ತೂಪೆರೋ ಹತ್ತು ಮಂದಿರದ ನೆನಪು ಬರ್ಕೊಂಡು ಕೆಲವರು ಕಣ್ಣು ಮುಚ್ಚೊಂದು ಕುಳ್ಳುವೆರು. ದೃಷ್ಟಿ ಓವಿ ನಾಮ ರೂಪಡು ಪೋಂಡ ಎಂಕುಲು ಮಲ್ಪುನಂಚಿನ ಸಾಧನೆ ತುಂಡಾದ ಪೋಕೊಂಡು ಪಂದು ತೆರಿಯುನೇರು. ಎಂಕುಲು ಶಿವನು ನೆನಪು ಮಲ್ತೊಂದುಲ್ಲ ಬಂದು ಇತ್ತೆ ನಿಕುಲು ಜೋಗುಲಿ ಗೊತ್ತುಂಡು. ಕೆಲವರು ಕೃಷ್ಣನು ನೆನಪು ಮಲ್ಪೇರು. ಗುರುನ ಎಲ್ಲಿಯ ಲಾಕೆಟ್ ಮಲ್ತೊಂದು ಪಾಡುವೆರು. ಗೀತೆದ ಎಲ್ಲಿಯ ಲಾಕೆಟ್ ಮಲ್ತೊಂದು ಪಾಡುವೆರು. ಭಕ್ತಿ ಮಾರ್ಗಡು ಮಾತೆಲ್ಲ ಎಂಚ ಒಪ್ಪೇರು. ಇಲ್ಲಲ್ಲಿತ್ತಂಡೆಲ್ಲ ಸಹ ನೆನಪು ಮಲ್ಪೇರು. ನೆನಪದ ಯಾತ್ರೆಯನ್ನು ಮಲ್ಪರೆಗಾದು ಪೋಪೇರು. ಚಿತ್ರನು ಇಲ್ಲಂದಿ ಒಂದು ಪೂಜೆ ಮಲ್ಪೋಲಿ ಅಂಡ ಭಕ್ತಿರು ನಿಯಮ ಮಲ್ತದುಂಡು. ಜನ್ಮ ಜನ್ಮಾಂತರೊಡ್ಡು ಯಾತ್ರೆಲೆಗೆ ಪೋಪೇರು. 4 ದಿಕ್ಕದ ಯಾತ್ರೆಯನ್ನು ಮಲ್ಪೇರು. 4 ದಿಕ್ಕು ಬಂದು ದೇಗ ಮಲ್ಪೇರು. ಪೂರ್ವ ಪಶ್ಚಿಮ ಉತ್ತರ ದಕ್ಷಿಣ 4 ಕಡೆ ತಿರುಗುವೆರು. ಭಕ್ತಿ ಮಾರ್ಗ ಏಪ ಶುರುವಾಪನು ಅಪಗ ಓರಿಯನ ಭಕ್ತಿನ ಮಲ್ತೊಂದಿತ್ತೇರು. ಐಕ್ ಅವ್ಯಭಿಚಾರಿ ಭಕ್ತಿ ಬಂದು ಪನುರಾಪನು. ಭಕ್ತಿ ಸತೋ ಪ್ರಧಾನ ಆದಿತ್ತನು ಇತ್ತೆ ತಮೋ ಪ್ರಧಾನ ಆದುಂಡು. ಭಕ್ತಿಲ ಸಹ ವ್ಯಭಿಚಾರಿ ಆದುಂಡು. ಮಸ್ತ್ ಜಂತ ನೆನಪನು ಮಲ್ಪೇರು. ಶರೀರ ಪಂಚತತ್ವರ್ದು ಮಲ್ತಿನಂಚಿನ ತಮೋ ಪ್ರಧಾನ ಶರೀರವಾದುಂಡು. ಇಂದೆಲ್ಲ ಸಹ ಪೂಜೆ ಮಲ್ತೊಂದು ಪೇರಿಂದಿತ್ತಂಡ ಇಂದು ಭೂತದ ಪೂಜೆಯಂಡು ಅಂಡ ಏರ್ಲ ಸಹ ಈ ಪಾತೆರನ್ನು ಅರ್ಥ ಮಲ್ತೊಂದಿಚ್ಚಿರು. ಭಲೆ ಮುಲ್ಪ ಕುಳ್ದಿರು ಅಂಡ ಬಾಬಾ ತಿರ್ಗೊಂದು ಅಂಡ ಬುದ್ಧಿ ತಿರ್ಗೊಂದುಪ್ಪುಂಡು. ಮುಲ್ಪ ಎಂಕುಲು ಜೋಕುಲು ಕಣ್ಣನ್ನು ಮುಚ್ಚಿದು ಶಿವ ಬಾಬನು ನೆನಪು ಮಲ್ಪೆರಬಲ್ಲಿ. ಬಾಬಾ ದೂರ ದೇಶಡು ಉಪ್ಪುನಾರ ಬಂದು ನಿಕ್ಲೆ ಗೊತ್ತುಂಡು. 6 ಬದ್ದದ ಜೋಕುಲಿಗೆ ಶ್ರೀಮತನು ಕೊಪ್ಪೇರು. ಶ್ರೀಮತದ ಲೆಕ್ಕ ನಡಪು ನಡೆದವರ ಶ್ರೇಷ್ಠ ದೇವತೆಯಪ್ಪರು. ದೇವತೆಲ್ನ ರಾಜಧಾನಿ ಸ್ಥಾಪನೆಯ ಒಂದುಂಡು. ತಮ್ಮ ದೇವಿ ದೇವದ ರಾಜ್ಯನು ಸ್ಥಾಪನೆ ಮಲ್ಪೆರೆ ನಿಕುಲು ಮುಲ್ಪನೆ ಕುಳ್ದರು. ಎಂಚ ಸ್ಥಾಪನೆ ಹಾಕೊಂಡು ಪಂಡು ಸುರುಕು ನಿಕುಲಿಗೆ ತೆರೆದಿಜ್ಜನತ್ತೆ ಇತ್ತೆ ತೆರಿಯೊಂದರು. ಬಾಬಾ ಎಂಕಲ್ನ ಅಪ್ಪಲ ಸಹ ಆದುಲ್ಲೇರು. ಶಿಕ್ಷಕ ಅದು ಓದವೆರು. ಬೊಕ ಜೊತೆಟ್ಲ ಸಹ ಲೆತೊಂದು ಪೋಪೇರು. ಸದ್ಗತಿನ ಕೊರ್ಪೇರು. ಗುರುಕುಲ ಏರಿಗ್ಲ ಸದ್ಗತಿನ ಕೊರ್ರೆ ಸಾಧ್ಯ ಇಜ್ಜಿ ಮುಲ್ಪ ಎಂಕ್ಲೆಗೆ ತೆರಿಪೋಡಪ್ಪನು ಮುಲ್ಪ ಉರಿಯೇ ಅಪ್ಪ ಟೀಚರ್ ಸದ್ಗುರು ಆದುಲ್ಲೇರು. ಬಾಪಡ್ದು ಆಸ್ತಿ ತಿಕ್ಕೊಂಡು ಸದ್ಗುರುವಾದ ಪರದ ಪ್ರಪಂಚದ ಹೊಸ ಪ್ರಪಂಚಗಳು ಎತ್ತಂದು ಪೋಪೇರು. ಇನ್ನು ಮಾತ ಪಾತೆರಲು ಪ್ರಾಯದ ಮಾತೆರೆಗು ಅರ್ಥಾಪುಜಿ ಅಕಲಿಗೆ ಮುಖ್ಯವಾದ ಅಕಲಿನ ಆತ್ಮ ಬಂದು ತೆರಿಯೊಂದು ಬಾಬಾ ನೆನಪು ಮಲ್ಪೋಡು ಬಂದು ತೆರಿಪೋಡಾಪುಂಡು. ಎಂಕುಲು ಶಿವ ಬಾಬನ ಜೋಗುಲಾದುಲ್ಲ. ಎಂಕಲಿಗೆ ಬಾಬಾ ಸ್ವರ್ಗದ ಆಸ್ತಿನ ಕೊರ್ಪೇರು. ವೃದ್ಧ ಪಂಡ ಪ್ರಾಯದ ಮಾತೆರೆಗು ಈ ರೀತಿ ಗಿಲಿತ ಭಾಷೆಡು ಕುಳಿತು ತೆರಿಪೋಡಾಪುಂಡು. ಮುಲ್ಪ ಪ್ರತಿಯೊಂದು ಆತ್ಮಗಳ ಬಾಬನ ಆಸ್ತಿನ ಪಡೆಯರ ಅಧಿಕಾರ ಉಂಡು. ಸಾವಂತು ಎದುರುಡುಂಡು. ಪರತು ಪ್ರಪಂಚ ಪೊಸತಾದು ಕೊಡಾಪುಂಡು. ಪೊಸತೆಡ್ದು ಪರತಾಪುಂಡು. ಇಲ್ಲನ್ನು ನಿರ್ಮಾಣ ಮಲ್ಪರೆ ಒಂತೆ ತಿಂಗೊಲಾದುಪ್ಪುಂಡು. 5 ಬೊಕ್ಕ ಪರತಾಪುನೆಟ್ಟು 100 ವರ್ಷ ಪಡ್ತುಂಡು. ಇತ್ತೆ ನಿಕುಲು ಜೋಗುಲೆ ಗೊತ್ತುಂಡು. ಈ ಪರತು ಪ್ರಪಂಚ ಸಂಪೂರ್ಣ ಸಮಾಪ್ತಿ ಆಪುಂಡು. ಇತ್ತೆ ಎಂಚಿನ ಲಡೆ ಆಪುಂಡು. ಅವು ಕೂಡ 5,000 ವರ್ಷದ್ದು ಬೊಕ್ಕ ಆಪುಂಡು. ಇದು ಮಾತ ಪಾತೆರನು ಪ್ರಾಯದಕ್ಲು ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಇಜ್ಜಿ ಆಗ್ಲಿಗೆ ಅರ್ಥ ಮಲ್ತೊನ್ನಲ್ಲ ಬ್ರಾಹ್ಮಣಿಯರ್ನ ಕರ್ತವ್ಯವಾದುಂಡು. ಅಕ್ಲಿಗೆ ತಮ್ಮ ಅಕ್ಲಿನ ಆತ್ಮ ಪಂದು ತಿಳಿದು ಬಾಬನು ನೆನಪು ಮಲ್ಪಲೆ ಪಂಪುನ ಒಂಜಿ ಶಬ್ದ ಯಾವುವು. ಎಂಕುಲು ಆತ್ಮ ಪರಮಧಾಮದ ನಿವಾಸಿಯಾದುಲ್ಲ. ಶರೀರೊಂದೇ ತಂದು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲ. ಆತ್ಮನೆ ಮುಲ್ಪ
ದುಃಖ ಬೊಕ್ಕ ಸುಖದ ಪಾತ್ರನ ಅಭಿನಯ ಮಲ್ಪೊಂಡು ಮುಖ್ಯವಾಯಿನ ಪಾತ್ರ ಬಾಬಾ ತಿರುಪವರು. ಏನನ್ನು ನೆನಪು ಮಲ್ಪುಲೆ ಬೊಕ್ಕ ಸುಖಧಾಮನು ನೆನಪು ಮಲ್ಪುಲೆ ಬಾಬನು ನೆನಪು ಮಲ್ಪುನಿರ್ದವರ ಪಾಪೊಡ್ದು ಮುಕ್ತಾಪ ಬೊಕ್ಕ ಸ್ವರ್ಗಡು ಬರ್ಪ ಈ ರೇತು ನೆನಪು ಮಲ್ಪಿರೋ ಆತ ಪಾಪೊಡ್ದು ಮುಕ್ತಾಪಿರು. ಪ್ರಾಯದಕ್ಲು ಸತ್ಸಂಗಕ್ಕೆ ಹೋದು ಕಥೆನ ಕೆನ್ನೆಟ್ಟು ತೆಗೆದು ಗುಡ್ಡೆರು. ಅಂಚಿನಕ್ಲೆ ಗಳಿಗೆ ಬಾಬನ ನೆನಪನ್ನು ಕನಪೌಡು. ಶಾಲೆಡು ವಿದ್ಯೆ ಒಪ್ಪುಂಡು ಕಥೆನ ತೆರಿಪೋಜಿರು. ಭಕ್ತಿ ಮಾರ್ಗಡು ನಿಕ್ಲು ಮಸ್ತ್ ಕಥೆನ ಕೇಂದರು ಅಂಡ ಐದು ಹೋಗುವೆ ಪ್ರಪಂಚ ಪ್ರಯೋಜನ ಇಜ್ಜಿ ಚೀಚಿ ಪ್ರಪಂಚದ ಹೊಸ ಪ್ರಪಂಚಗೂ ಪಾಯರೆ ಸಾಧ್ಯ ಇಜ್ಜಿ. ಮನುಷ್ಯರಿಗೆ ರಚಯಿತ ಬಗ್ಗೆ ರಚನೆದ ಬಗ್ಗೆ ಗೊತ್ತಿಜ್ಜಿ ಇಂಚಿನಲ್ಲ ಗೊತ್ತಿಜ್ಜಿ ಬಂದು ಪನ್ಪೆರು. ನಿಖಲೆಗಳು ಸಹ ಸುರುಕು ಗೊತ್ತಿಜ್ಜಂಡು ಇತ್ತೆ ನಿಖಲು ಭಕ್ತಿದ ಮಾರ್ಗನು ಮಸ್ತ್ ಎಡ್ಡು ತೆರಿಯೊಂದರು. ಇಲ್ಲಲು ಮಸ್ತ್ ಜನ ಕೈತಲು ಮೂರ್ತಿಲು ಉಪ್ಪುಂಡು ವಸ್ತುಲು ಅವೇ ಆದುಂಡು. ಕೆಲವೆರ್ನ ಪತಿಯರು ಸ್ತ್ರೀಯರಿಗೆ ಪನ್ಪೆರು ಇಲ್ಲಲೇ ಮೂರ್ತಿಂಡಿ ಒಂದು ಪೂಜೆ ಮಲ್ಪಲೆ ಬಂದು ಪಿದೈಡು ಮೋಸ ಪೋಯರಿಗೆ ದಯಗೆ ಪೋಪರು ಅಂಡ ಅಕ್ಲೆಗ್ಲ ಸಹ ಭಾವನೆ ಉಪ್ಪುಂಡು. ಇತ್ತೆ ನಿಕ್ಲೆಗೆ ತೆರಿದು ತೀರ್ಥಯಾತ್ರೆಗೆ ಪೋಪುನಿ ಪಂಡ ಭಕ್ತಿ ಮಾರ್ಗಡು ಮೋಸ ಪೋಪು ನಾವು ಮಸ್ತ್ ಸರಿ ನಿಖಲು 84 ಜನ್ಮದ ಚಕ್ರವನ್ನು ತಿರುಗಿದರು. ಸತ್ಯ ತ್ರೇತೋಡು ಹೋಗುವ ಯಾತ್ರೆ ಒಪ್ಪುಜಿ ಅಲ್ಪ ಹೋಗುವ ಮಂದಿರ ಒಪ್ಪುಜಿ ಈ ಯಾತ್ರೆ ಮಾತ್ರ ಭಕ್ತಿ ಮಾರ್ಗಡು ಒಪ್ಪುಂಡು. ಜ್ಞಾನ ಮಾರ್ಗಡು ಹೂಲ ಒಪ್ಪುಜಿ ಐಕೈ ಭಕ್ತಿ ಬಂದು ಪನೋಟಾಕೊಂಡು ಜ್ಞಾನವನ್ನು ಕೊರ್ಪುನಾರು ಓರಿ ಬಾಬಾ ವಿನಃ ಬೇತೇರ್ಲ ಇಚ್ಚಿ ಜ್ಞಾನೊಟ್ಟು ಸದ್ಗತಿ ಹಾಕೊಂಡು ಸದ್ಗತಿದಾತ ಓರಿ ಬಾಬಾ ಅದುಲ್ಲೇರು. ಶಿವ ಬಾಬನು ಶ್ರೀ ಬಂದು ಪನ್ಪುಜಿರು ಅರೆಗೆ ಬಿರುದುದ ಅವಶ್ಯಕತೆ ಇಜ್ಜಿ ಮುಲ್ಪ ಆಡಂಬರನು ಮಲ್ಪೆರು ಅಕ್ಲೆಗೆ ಶಿವ ಬಾಬಾ ಬಂದು ಪನ್ಪೆರು. ನಿಖಲು ಓ ಶಿವ ಬಾಬಾ ಎಂಗುಲು ಪತಿತಾದುಲ್ಲ ಎಂಕ್ಲೇನು ಬತ್ತದ ಪಾವನ ಮಲ್ಪಲೆ ಪಂದಲ ಇದ್ದರು. ಭಕ್ತಿ ಮಾರ್ಗದ ಕೆಸರಡು ತೆಗೆದು ಬಿಡ್ದರು ಏನೇನು ಜತ್ತೊಂದು ತೆಗೆದು ಬಿಡ್ದರು. ಏರೆಗಳ ಸಹ ಗೊತ್ತಾಪುಜಿ ಇತ್ತೆ ಅಪ್ಪಗ ಪನ್ಪೆರು ಬಾಬಾ ಎಂಕ್ಲೇನು ಮುಕ್ತಾದ ಮಲ್ಪಲೆ ಬಂದು ಬಾಬಾಲ ಸಹ ಡ್ರಾಮದ ಅನುಸಾರ ಬರುಡಾಪುಂಡು. ಯಾವ ಸಹ ಮಕ್ಕಳು ಮಾತನಲ್ಲ ಕೆಸರದು ಬಿಡುಗಡೆ ಮಲ್ಪರೆಗದು ನಾಟಕಡು ಪಂದಿತ್ತಾದುಲ್ಲೆ ಬಂದು ಬಾಬಾ ತೆರಿಪವೆರು. ಇದಕ್ಕೆ ಕುಂಬಿಪಾಕ ನರಕ ರೌರ ನರಕ ಬಂದು ಪನಡಾಪುಂಡು. ಅಕ್ಲೆಗೆ ಎಂಚಿನಾಂಡ್ಲ ಗೊತ್ತಾಪುಂದಾನೆ ನಿಖಲು ಬಾಬಾಗ ನಿಮಂತ್ರಣವನ್ನು ಎಂಚ ಕೊರ್ಪರು ತುಲೆ ನಿಮಂತ್ರಣ ಮದುವೆ ಮುಂಜಿಡು ಕೊರಡಾಪುಂಡು. ಓ ಪತಿತ ಭಾವನ ಬಾಬನೆ ಈ ರಾವಣ ರಾಜ್ಯಡು ಪರತು ಪ್ರಪಂಚಡು ಬಲೆ ಎಂಕುಲು ಈ ಕೆಸರುಡು ನಾಲಿ ಮುಟ್ಟಾಲ ತಿಗಿದು ಬಿಡ್ದ ಪಂಡು ನಿಖಲು ನಿಮಂತ್ರಣ ಕೊಡ್ತಾರೆ. ಬಾಬನ ವಿನಃ ಏರ್ಲ ಸಹ ಬಿಡುಗಡೆ ಮಲ್ಪುಚೇರು. ಇನ್ನು ರಾವಣನ ದೇಶವಾದುಂಡು ಮಾತ ಆತ್ಮ ತಮ ಪ್ರಧಾನ ಆದುಂಡು ಐನಿರ್ದವರ ಬದುದು ಪಾವನ ಮಲ್ಪಲೆ ಪಂದು ದೂರ ದೇಶಡುಪ್ಪುನ ಬಾಬನು ಲೇದರು. ಪತಿತ ಪಾವನ ಸೀತಾರಾಮ್ ಪಂದು ಪದ್ಯಲ ಪನ್ಪೆರು ಪವಿತ್ರ ಪೆರು ಪಂಡತ್ ಈ ಪ್ರಪಂಚ ಪತಿತವಾದುಂಡು ರಾವಣ ರಾಜ್ಯವಾದುಂಡು ಇಂದೆಟ್ಟು ಮಾತೆಲ್ಲ ತೆಗೆದು ಬಿಡ್ತೆರು ಕೂಡ ನಿಮಂತ್ರಣ ಕೊರ್ಪೆರು ಬದುದು ಕುಂಬಿಪಾಕ ನರಕೊಟ್ಟು ಮುಕ್ತ ಮಲ್ಪುಲೆ ಬಂದು ಐನಿರ್ದವರ ಬಾಬಾ ವತ್ತದು ಪಣಂದುರ್ಲೆರು ಯಾನು ನಿಖುಲ್ನ ವಿಧೇಯ ಸೇವಕಾದುಲ್ಲೆ ನಿಖುಲು ಜೋಗುಲು ಡ್ರಾಮಡು ಮಸ್ತ್ ದುಃಖವನ್ನು ತೂತಾರು. ಸಮಯ ಕಳೆಯೊಂದು ಪೋಪುಂಡು ಒಂಜಿ ಕ್ಷಣದ ಕುಡೊಂಜಿ ಕ್ಷಣಕ್ಕೂ ಹೋಲಿಕೆ ಆಪುಜಿ. ಇತ್ತೆ ಬಾಬಾ ನಿಖಲಿನ ಲಕ್ಷ್ಮೀನಾರಾಯಣರ ಸಮಾನ ಮಲ್ತೊಂದುಲ್ಲೆರು. ಐದು ಬಕ್ಕ ಅರ್ಧ ಕಲ್ಪ ರಾಜ್ಯವನ್ನು ಮಲ್ಪ ಬಂದು ನೆನಪು ಮಲ್ಪುಲೆ. ಇತ್ತೆ ಸಮಯ ಮಸ್ತ್ ಕಡಿಮೆ ಉಂಡು ಮೃತ್ಯು ಪಂಡ ಸಾವು ಶುರುವಾಪುಂಡು. ಮನುಷ್ಯರು ಗೊಂದಲಾಪೆರು ಒಂತೆ ಸಮಯದ ಎಂಚಿನ ಆಪುಂಡು ಕೆಲವರಿಗೆ ಇನ್ನು ಕೇಂದ್ರ ಹೃದಯಘಾತ ಆಪುಂಡು. ಎಂಚ ಸೈಪೆರು ಬಂದು ಪನ್ಮುರಗೆ ಸಾಧ್ಯ ಇಜ್ಜಿ ತೂಲೆ ಮಸ್ತ್ ಪ್ರಾಯದ ಮಾತೆಯರು ಬೈದಿರು ಪಾಪ ಆಕ್ಲೆಗೆ ಎಂಚಿನಲ್ಲ ಅರ್ಥ ಆಪುಜಿ ಎಂಚ ತೀರ್ಥಯಾತ್ರೆಗೆ ಪೋಪೆರತ್ತೆ ಅಂಚನೆ ಮುಲ್ಪಗು ವೃದ್ಧ ಮಾತೆಯರು ಬರ್ಪೆರು ಬೈದೇರು ಎಂಕುಲ್ಲ ಪೋಡು ಬಂದು ಒರಿಯನೋರಿತುವುದು ತಯಾರಾಪೆರು. ಇತ್ತೆ ನಿಕ್ಲೆಗೆ ಭಕ್ತಿ ಮಾರ್ಗದ ತೀರ್ಥಯಾತ್ರೆದ ಅರ್ಥ ಆದುಂಡು ತೀರ್ಥ ಜಪ್ಪನವು ತಮ್ಮ ಪ್ರಧಾನ ಆದುಂಡು ಬಂದು ತೆರೀನತ್ತೆ ಮಲ್ಲ ಹಿಡ್ದಲ ಮಲ್ಲ ಯಾತ್ರೆ ನಿಖಲ್ ಆದುಂಡು. ನಿಖಲು ಪತಿತ ಪ್ರಪಂಚದ ಪಾವನ ಪ್ರಪಂಚಗೂ ಪೋಪರು. ಐದು ಅವರ ಜೋಕುಲಿಗೆ ಶಿವಬಾಬನ ನೆನಪುನು ಕನವೊಂದುಪ್ಪುಲೆ. ಶಿವಬಾಬನ ನೆನಪುಂಡೆ ಬಂದು ಕೇನ್ನೆಡ್ದವರೆಲ್ಲ ಸ್ವರ್ಗುಡು ಬರ್ಪೆರು. ಇಂದೆತ ಫಲ ಅಂತ ಅವಶ್ಯವಾದ ತಿಕ್ಕೋಡಾಪುಂಡು. ವಿದ್ಯೆದ ಆಧಾರದ ಮಿತ್ತು ಪದವಿ ತಿಕ್ಕೊಂಡು ಓದು ನೆಟ್ಟು ಮಸ್ತ್ ವ್ಯತ್ಯಾಸ ತೋಜಿದು ಬರ್ಕೊಂಡು ಶ್ರೇಷ್ಠಾತಿ ಶ್ರೇಷ್ಠ ಬೊಕ್ಕ ಕನಿಷ್ಠ ಪದವಿಡು ರಾತ್ರಿ ಪಗಲ್ದ ಅಂತರ ಉಂಡು. ಒಲ್ಪ ಪ್ರಧಾನ ಮಂತ್ರಿ ಒಲ್ಪ ಕೆಲಸ ಮಲ್ಪುನಕಲು ರಾಜಧಾನಿಡು ನಂಬರ್ 1 ಉಪ್ಪೇರು ಸ್ವರ್ಗೋಡ್ಲ ಸಹ ರಾಜಧಾನಿ ಇಪ್ಪುಂಡು. ಅಂಡ ಅಲ್ಪ ಪಾಪಾತ್ಮರು ಕೊಳಕು ವಿಕಾರೆಲು ಪೂಜೆರು ಅವು ನಿರ್ವಿಕಾರಿಯನ ಪ್ರಪಂಚವಾದುಂಡು. ಎಂಕುಲು ಲಕ್ಷ್ಮೀನಾರಾಯಣ ರಾದುಲ್ಲ ಬಂದು ನಿಕುಲು ಪನ್ಪರು ನಿಕುಲು ಕೈದಿರುಪುನೆಂತುದು ಪ್ರಾಯದಕುಲ ಸಹ ಕೈದೆರುಪೇರು ಎಂಚಿನಲ ಅರ್ಥ ಆಪುಜಿ ಆಂಡಲ ಸಹ ಬಾಬನ ಕೈತಲ್ ಬೈದರ ಬಂದಿತ್ತಂಡ ಸ್ವರ್ಗೋಡು ಪೋಪೇರು. ಅಂಡ ಮಾತೆರ್ಲ ಲಕ್ಷ್ಮೀನಾರಾಯಣ ಸಾಧ್ಯಜ್ಜಿ ಪ್ರಜೆಕುಲು ಆಪೇರು ಬಾಬಾ ತೆರಿಪೇರು ಯಾನು ಬಡವಿರನ ಬಂಧುವಾದುಲ್ಲೆ ಬಾಬಾ ಬಡವಿರನ್ನು ತೂದು ಖುಷಿ ಆಪೇರು. ಭಲೆ ಏತೆ ಮಲ್ಲ ಸಾಹುಕಾರ
ಪದಮಪದಿ ಆದುಪ್ಪು ಆಂಡ ಅಕ್ಲಿಡ್ತುಲ ಮುಲ್ಪ ಶ್ರೇಷ್ಠ ಪದವಿನಿ 21 ಜನ್ಮಗಾತ್ ಪಡೆಪೆರು. ಇಂದು ಸಹ ಎಡ್ಡೆನೆ ಆದುಂಡು ಪ್ರಾಯದಕುಲು ಬರ್ಪೆರು ಬಂದಿತ್ತಂಡ ಬಾಬಾಗ ಖುಷಿ ಆಪುಂಡು. ಪ್ರಾಯದಕುಲು ಅಂಡಲ ಸಹ ಕೃಷ್ಣಪುರಿಟು ಪೋಪೆರು. ಇಂದು ಆದುಂಡು ರಾವಣಪುರಿ ಈರು ಎಡ್ಡೆ ಓದುವೆರು ಅಕುಲು ಕೃಷ್ಣನು ಸಹ ಜಕೆಲ್ಡು ತುಂಕುವೆರು. ಪ್ರಜೆಕುಲು ಉಲೈಡೆ ಬರುರೆಗು ಸಾಧ್ಯಜ್ಜಿ ಅಕಲೆಗು ಕೇವಲ ಸಾಕ್ಷಾತ್ಕಾರ ಆಪುಂಡು. ಇಂಚ ಪೋಪ್ ಸಾಕ್ಷಾತ್ಕಾರನು ಮಲ್ಪವೆರು. ಕಂಡಿರ್ದು ಲಕ್ಷಾಂತರ ಜನಕುಲು ದರ್ಶನ ಮಲ್ಪರೆಗಾದ್ ಬರ್ಪೆರು. ಆಂಡಾಕುಲು ಎಂಕ್ಲೆಗ್ದಾದ ಸಾಕ್ಷಾತ್ಕಾರ ಮಲ್ಪುಜೇರು. ಸದಾ ಪಾವನಾಪನಾರು ಒರಿ ಬಾಬಾದುಲ್ಲೆರು. 6 ಬತ್ತದ ಎಂಕ್ಲೆನು ಪಾವನ ಮಲ್ಪೆರು. ಇಡೀ ವಿಶ್ವನು ಸತೋ ಪ್ರಧಾನ ಮಲ್ಪೆರು. ಸ್ವರ್ಗುಡು 4 ಭೂತುಲು ಪೂಜೆ ಐನ ತತ್ವಲ್ಲ ಸಹ ಸತೋ ಪ್ರಧಾನ ಆದಪ್ಪುಂಡು. ನಿಕ್ಲೆ ಗುಲಾಮ ಆದು ಬಿಡ್ತಾರು. ನಷ್ಟ ಆಪನ ರೀತಿ ಅಲ್ಪ ದುಂಬು ಪೂಜೆ ಪಂಚತತ್ವಲ ಸಹ ನಿಯಮದಾನುಸಾರ ನಡಪುಂಡು. ಅಕಾಲ ಮೃತ್ಯು ಪೂಜೆ ಪಂಡ ತಕ್ಷಣ ಸಾವು ಬರ್ಪುಜಿ. ಇತ್ತೆನಿಕುಲು ಸ್ವರ್ಗುಡು ಪೋಪರ ಪಂದಿತ್ತಂಡ ನರಕುಡುದು ಬುದ್ಧಿನ ದೆತ್ತುಪಾಡುಡು. ಎಂಚ ಪೊಸ ಇಲ್ಲನ್ನು ಕಟ್ಟುವರ ಪಂದಿತ್ತಂಡ ಪರತೆಯನ್ನು ಬುದ್ಧಿರ್ದು ಮರತು ಹೋಗ್ಕೊಂಡು ಬುದ್ಧಿ ಪೊಸ ಇಲ್ಲದ ಕಡೆ ಹೋಗ್ಕೊಂಡು ಇಂದು ಬೇಹದ್ದದ ಪಾತೆರಾದುಂಡು. ಹೊಸ ಪ್ರಪಂಚದ ಸ್ಥಾಪನೆ ಆಪುಂದುಂಡು ಪರತೆತ ವಿನಾಶ ಆಪುಂಡು. ನಿಕುಲು ಹೊಸ ಪ್ರಪಂಚದ ಸ್ವರ್ಗನು ಸ್ಥಾಪನೆ ಮಲ್ಪುನಕುಲು ನಿಕುಲು ಮಸ್ತ್ ಎಡ್ಡೆ ಶಿಲ್ಪಿಲು ನಿಕುಲೆ ಕಾತು ಸ್ವರ್ಗನು ಮಲ್ತೊಂದುಲ್ಲೆರು. ಈತ್ ಎಡ್ಡೆ ಶಿಲ್ಪಿಯಾದುಲ್ಲರು. ನೆನಪದ ಯಾತ್ರೆಡ್ದು ಹೊಸ ಪ್ರಪಂಚ ಸ್ವರ್ಗನು ಮಲ್ಪರು. ಒಂತೆ ನೆನಪು ಮಲ್ತಡ ಸ್ವರ್ಗುಡು ಬದ್ದು ಬಿಡುಲಿ. ನಿಕುಲು ಗುಪ್ತ ವೇಷುಡು ತಮ್ಮ ಸ್ವರ್ಗನು ಮಲ್ತೊಂದುಲ್ಲರು. ಎಂಕುಲು ಈ ಶರೀರನು ಬುಡ್ಡಿ ಬೊಕ್ಕ ಸ್ವರ್ಗುಡು ನಿವಾಸ ಮಲ್ಪರು ಬಂದಿತ್ತಂಡ ಇಂಚಿನ ಬೇಹದ್ದದ ಬಾಬನು ಮರಪರಬಲ್ಲಿ ಪಂಡು ಗೊತ್ತುಂಡು. ಇತ್ತೆ ನಿಕುಲು ಸ್ವರ್ಗುಡು ಪಯರೆಗಾದ ವಿದ್ಯೆಯನ್ನು ಓದೊಂದುಲ್ಲರು. ತಮ್ಮ ರಾಜಧಾನಿ ಸ್ಥಾಪನೆಯನ್ನು ಮಲ್ಪರೆಗಾದ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಈ ರಾವಣ ರಾಜ್ಯ ಸಂಪೂರ್ಣ ಸಮಾಪ್ತಿಯಾವೊಂದುಂಡು ಐದವರ ಆಂತರಿಕವಾದ ಏತು ಖುಷಿಪ್ಪುಂಡು. ಎಂಕುಲು ಇಂಚಿನ ಸ್ವರ್ಗುಡು ಮಸ್ತ್ ಸರಿ ಮಲ್ತದ ರಾಜ್ಯನು ಪಡೆಯೊಂದು 5 ಬೊಕ್ಕ ಕಲೆ ಉಂಡ. ಇನ್ನೇನು ಸಹ ನೆನಪು ಮಲ್ತಾಡ ಮಸ್ತ್ ಎಡ್ಡೆವು. ಎಂಕುಲು ಸ್ವರ್ಗದ ಮಾಲಿಕಾಪ ಬಾಬಾ ಎಂಕ್ಲಿನ ಮಾಲಿಕಾದ ಮಲ್ಪೊಂದುಲ್ಲೆರು. ಬಾಬನು ನೆನಪು ಮಲ್ಪುನದವರ ಪಂಚ ಪಾಪ ಕರ್ಮಲು ಭಸ್ಮ ಆಪುಂಡು. ಸಹಜ ರೀತಿಡಿ ನಿಕುಲು ಸ್ವರ್ಗನು ಸ್ಥಾಪನೆ ಮಲ್ತೊಂದುಲ್ಲರು. ಪರತು ಪ್ರಪಂಚದ ವಿನಾಶಗಾದ ಏತೊಂಜಿ ವಸ್ತುನು ನಾಡಪತ್ತದೇರು. ಪ್ರಕೃತಿದ ವಿಕೋಪಲು ಬಾಂಬು ಇಂಚಿಂದಿತ ಮುಖಾಂತರ ಇಡೀ ಪರತು ಪ್ರಪಂಚದ ಸಮಾಪ್ತಿ ಆಪುಂಡು. ನಿಕುಲೆಗ್ ಶ್ರೇಷ್ಠ ಮತ್ತೊಂದು ಕೊರ್ರೆ ಕೂಡ ಸ್ವರ್ಗನು ಸ್ಥಾಪನೆ ಮಲ್ಪರೆ ಇತ್ತೆ ಬಾಬು ಬೈದೆರು. ಮಸ್ತ್ ಸಾರಿ ನಿಕುಲು ಸ್ಥಾಪನೆ ಮಲ್ತದರು ಆಯ್ದವರ ಬುದ್ಧಿಡು ನೆನಪು ದಿವನುಡು. ಮಸ್ತ್ ಸಾರಿ ರಾಜ್ಯನು ಪಡೆದು ಬೊಕ್ಕ ಕಲೆ ಉಂದ. ಇನ್ನೇನು ಬುದ್ಧಿಡು ಚಿಂತನೆ ಮಲ್ತೊಂದು ಗೋರಿ ಈ ಪಾತೆರನು ತೆರಿಪಲಿ ಪ್ರಪಂಚದ ಪಾತೆರಡು ಸಮಯನು ವ್ಯರ್ಥ ಮಲ್ಪರೆ ಬಲ್ಲಿ. ಬಾಬನು ನೆನಪು ಮಲ್ಪಲೆ ಸ್ವರ್ಗದ ಆತನ ಸ್ವದರ್ಶನ ಚಕ್ರಧಾರಿಯಲಿ. ಇನ್ನೇನು ಜೋಕುಲು ಎಡ್ಡೆ ಕೇಂದ್ರ ಅಂಚನೆ ಪಾವನ ಮನನ ಮಲ್ತದು ಬಾಬನ ಎಂಚಿನ ತೆರಿಪದಿರು ಐನು ಸ್ಮರಣೆ ಮಲ್ಪೊಡು. ಶಿವ ಬಾಬಾ ಬೊಕ್ಕ ಆಸ್ತಿನ ಅವಶ್ಯವಾದ ನೆನಪು ಮಲ್ಪೊಡು. ಬಾಬನ ಕೈಟು ಸ್ವರ್ಗನು ಕನೈದೇರು. ಪವಿತ್ರಲ ಸಹ ಆವಡಾಪುಂಡು. ಪವಿತ್ರ ಆಪುಜಿ ಪಂಡಿತನ ಶಿಕ್ಷೆನ ಪಡೆಯುಡಾಪುಂಡು. ಪದವಿಲ ಎಲ್ಲಿಯಾದು ಬುಡುಪುಂಡು. ಸ್ವರ್ಗುಡು ಶ್ರೇಷ್ಠ ಪದವಿನ ಪಡೆಯುಡು ಪಂಡಿತನ ಎಡ್ಡೆ ಧಾರಣೆ ಮಲ್ಪೊಡು. ಬಾಬಾ ಸಾಧಿನ ಸಹಜವಾದ ತೆರಿಪದು ಕೊರ್ಪೆರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳ್ಳಿದ ತಿರುಗದ ತಿಕ್ಕಿನ ಅಂಚಿನ ಜೋಕ್ಲೆಗೆ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜೆ ಬಾಬಾ ಇಂಚಿನ ತೆರಿಪವಿರೋ ಐನು ಎಡ್ಡೆ ತೆರಿಯೊಂದು 5 ಬೊಕ್ಕ ಮರಣ ಮಲ್ಪೊಡು. ಪ್ರಪಂಚದ ಪಾತ್ರೆಡು ಸಮಯನು ವ್ಯರ್ಥವಾದ ಕಳೆ ಉಂಟಬಲ್ಲಿ. ರಡ್ಡು ಬಾಬನ ನೆನಪು ಮಲ್ಪನಾಗ ಕಣ್ಣನ್ನು ಮುಚ್ಚಿದು ಕುಳ್ಳೆರಬಲ್ಲಿ. ಶ್ರೀಕೃಷ್ಣನ ರಾಜ್ಯಡು ಬರೋಡು ಬಂದಿತ್ತಂಡ ವಿದ್ಯೆನು ಎಡ್ಡೆ ಓದುಡು. ವರದಾನ ಮನಸ್ಸು ಬುದ್ಧಿನ ಜಂಜಾಟೊರ್ದು ದೂರ ಕೊನೋದು. ಮಿಲನ್ ಮೇಳ ಆಚರಣೆ ಮಲ್ಪುನಂತೆನ ಘರ್ಷಣೆರ್ದು ಮುಕ್ತ ಭವ. ಕೆಲವು ಜೋಕುಲು ಯೋಚನೆ ಮಲ್ಪಿರು ಈ ಜಂಜಾಟ ಪೂರ್ತಿ ಆಂಡ ಎನ್ನ ಅವಸ್ಥೆ ಅತ್ತನ ಸೇವೆ ಎಡ್ಡೆ ಆದು ಬಿಡ್ಕೊಂಡು ಬಂದು ಆಂಡ ಜಂಜಾಟ ಬೆಟ್ಟದ ಸಮಾನ ಆದಿತ್ತಡೆ ಬೆಟ್ಟ ದೂರ ಆಪುಜಿ ಆಂಡ ಒಲ್ಪ ಜಂಜಾಟ ಉಪ್ಪುನು ಅಲ್ಪ ತಮ್ಮ ಮನಸ್ಸು ಬುದ್ಧಿನು ಬೇತೆಯಾದು ತೀಲೆ ಅತ್ತಂಡ ರಾಪನ ಕಲೆಟ್ಟು ಜಂಜಾಟದ ಬೆಟ್ಟದ ಮಿತ್ತು ಪೋದು ಬಿಡ್ಲೆ ಅಪಗ ಬೆಟ್ಟಲ ಸಹ ನಿಕುಲಿಗೆ ಸಹಜ ಅನುಭವ ಆಪುಂಡು. ಘರ್ಷಣೆದ ಪ್ರಪಂಚಡು ಜಂಜಾಟ ಅಂತೂ ಬತ್ತದೇ ಬರ್ಪುಂಡು. ನಿಕುಲು ಐದು ಮುಕ್ತಾಲೆ ಅಪಗ ಮಿಲನ ಮೇಲ ಆಚರಣೆ ಮಲ್ಪರೆ ಸಾಧ್ಯ. ಸ್ಲೋಗನ್ ಈ ಬೇಹದ್ದದ ನಾಟಕಡು ಹೀರೋ ಪಾತ್ರ ಅಭಿನಯ ಮಲ್ಪುನಂಚಿನಕುಲು ಹೀರೋ ಪಾತ್ರಧಾರಿಯಾದುಲ್ಲೆರು. ಅಚ್ಚ ಓಂ ಶಾಂತಿ.